ನಮಸ್ಕಾರ ವೀಕ್ಷಕರೇ, ಯಾನಿನಿ ಧರ್ಮಚಾವಡಿ ಪನ್ಪಿನ ಪಿಕ್ಚರ್ನ ತೀಯರವಿದೆ. ಸರಿನ ವರ್ಷ ಒಂದೇಟಿಂದಾಗಲೂ ಧರ್ಮದೈವ ಪನ್ಪಿನ ಪಿಕ್ಚರ್ನ ಮಾಡ್ತದೆ ನಮ್ಮ ಸಂಸ್ಕೃತಿದ ಒಂಜಿ ಅನಾವರಣ ಮಾಡ್ತಿದ್ದೇವೆ. ಆ ಪಿಕ್ಚರ್ನ ತುಯ್ಬೋಕ ಎಂಕ್ ಈ ಧರ್ಮಚಾವಡಿ ಪಿಕ್ಚರ್ದ ಮಿತಿದ್ದೇನೆ ಎಕ್ಸ್ಪೆಕ್ಟೇಷನ್ ಜಾಸ್ತಿ ಆಗ್ತದೆ. ವೀಕ್ಷಕರೇ, ಧರ್ಮಚಾವಡಿ ಪನ್ಪಿನ ಶಬ್ದನೇ ತುಳುನಾಡದ ದೈವದೇವರಿಗೆ ಸಂಬಂಧಪಟ್ಟಿ ನಾವು ಅಂಚ ಪಿಕ್ಚರ್ ತೂಯಿನ ಮಾತೆಲ್ಲ ಬಂದಿರೋ ಪಿಕ್ಚರ್ ಮಸ್ತ್ ಶೋಕುಂಡು ಬಂದು ಅಂಚ ಯಾನಿಕ್ಕೆ ಪಿಕ್ಚರ್ ತೂದು ಬರ್ತದೆ. ಆ ಪಿಕ್ಚರ್ ಇಂಚೈತನ್ ಬಂದು ಇದಕ್ಕೆ ಲೈಕ್ ಮಾಡ್ತಾರೆ. ಮಲಯಾಳಿ ಮಣ್ಣದ ತುಳುವೆದಿ ಈ ಎನ್ನ ಉಡಲುದ ಪಿನ್ನೆದಿ ಮಲಯಾಳಿ ಮಣ್ಣದ ತುಳುವೆದಿ. ಹಾಯ್ ಫ್ರೆಂಡ್ಸ್, ಧರ್ಮಚಾವಡಿ ಮೂವಿನೇ ನಾನು ತೂದು ಬರ್ತೆ. ಪರ್ಸ್ನಲಿ ಮೂವಿ ಎಂಕ್ ಮಸ್ತ್ ಇಷ್ಟ ಅಂಡು ದಾಯಪಂಡ ಧರ್ಮನು ದಾಂಡ್ಲಿಂದ ದೇವೇರಾಂಡಲ ಬುಡುವೇರು ಅಂಡ ದೈವರು ಏಪಲ ಬುಡಾಯ ಬಂದು ಈ ಮೂವಿದ ಮುಖಾಂತರ ಇಂಕ್ಲಿಗೆ ಕೊಡೋರು ಸಾಬೀತು ಬಂದೇರು. ಅಂಚೆನೆ ನಮ್ಮ ಸಂಸ್ಕೃತಿ ಸಂಪ್ರದಾಯ ದೈವಾರಾಧನೆಗೂ ಒಂಜಿ ಚೂರ್ಲ ಅಪಚಾರ ಬರಂದಿಲ್ಲಕ ಈ ಸಿನಿಮಾನ ಒಂಜಿ ಎಡ್ಡೆ ರೀತಿನ ಕೊನೊತ್ತೇರು. ಪಿಕ್ಚರ್ದ ಸೌಂಡ್ ಎಫೆಕ್ಟ್ ಆದಿಪ್ಪು, ಮ್ಯೂಸಿಕ್ ಆದಿಪ್ಪು ಒಂಜಿ ಗೂಸ್ ಬಂಪ್ಸ್ ಬರ್ಪಿಲಕ ಇರ್ತದೆ. ಅಂಚನೆ ನಿಕುಲ್ಲ ಐನೋತ್ತು ಬೇಗ ಥಿಯೇಟರ್ಗೆ ಬರ್ತದೆ ನಮ್ಮ ಧರ್ಮಚಾವಡಿ ತುಳು ಮೂವಿನ ತುಳ್ಳಿ. ಎಂಕ್ ಪರ್ಸ್ನಲಿ ಮಸ್ತ್ ಖುಷಿ ಆತಂಡು, ನಿಕ್ಲೆಗ್ಲ ಖುಷಿ ಆಗ್ಬೋದು 100%. ಜೈ ತುಳುನಾಡು. ತುಳು ಇಂಡಸ್ಟ್ರಿಗೆ ಸಪೋರ್ಟ್ ಮಾಡಲಿ, ತುಳು ನಿರ್ಮಾಪಕರು ನಿರ್ದೇಶಕರ ಅಂಚೆನೆ ಟೀಮ್ನ ಗೆದ್ದಾದು ಬರಲಿ. ಜೈ ತುಳುನಾಡು.